ಅತ್ತಿ ಈರು ಪರ್ಪುನ ಬುಡ್ಡಿಯರಿಗೆ ಅಂದ್ ಏ ಪರ್ದಕ್ಕೈ ಇತ್ತೆ ಒಂಜಿ ಅರ್ಧ ಗಂಟೆ ಆಯ್ನೆ ಆತ್ರೆ. ಅರ್ಧ ಗಂಟೆನ ಅಪ್ಪಗ ಇರ್ ದುಂಬ ಪರ್ದಿಪ್ಪೋಡು ಅತ್ತಿ ಈರ್ನ ಮಗ್ಗಿರು ಇಲ್ಲತಿ ಅರ್ಧ ಗಂಟೆ ಆಯ್ ಓಲಿ ಆಯೆ ಓಲ್ಲ ಮೊಬೈಲು ಒತ್ತೊಂದುಲ ಕೊಟ್ಟೊಂದುಲ ಉಪ್ಪುಬೆ ಹೇ ಆಯ್ ಸೆಕೆಂಡ್ ಪಿ.ಯು.ಸಿ ಅತ್ತಿ ಅಂದ್ ಎಲ್ಲ ಹಾಕ್ಲ ರಿಸಲ್ಟ್ ಹಾ ಏರ್ ಬಣ್ಣೆ ಇರೆಗಿ ಟಿವಿಡ್ ಬರೋದುಂಟು ಮಾರೆ ಎಲ್ಲ ರಿಸಲ್ಟ್ ನಾಳೆ ರಿಸಲ್ಟ್ ಅಂದ್ ಎಂಕ್ ಟಿವಿ ಓಲು ತುಯಾರ ತಿಕ್ಕೊಂಡು ಇತ್ತೆ ಆ ಒಂಜಿ ಕಬಡ್ಡಿ ಶುರು ಆದಿದ್ದ ಒಂಜಿ ನ್ಯೂಸ್ ತುಯಾರನೆ ಅವಕಾಶ ಇದ್ದಿ ಮಲ್ಲೆಜ್ಜಿ ಏ ಅಬೆ ಅವು ಈರ್ನ ಮಗೆ ಅತ್ತ ಅಂದ್ ಎಸ್ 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 ಹೇ ದೂರ ಏನ್ ಗೊಬ್ಬರ ಪಪ್ಪ ಇಡೇ ಬಳ ಎಲ್ಲೇ ನಿನ್ನ ರಿಸಲ್ಟ್ ಅತ್ತೆ ಅಂದು ಪಪ್ಪ ಅಂದ ನಿನ್ನ ಎಲ್ಲೇ ರಿಸಲ್ಟ ದಾಯಿಯೇ ಹಾಕ್ನೆ ದಾಯಿಯೇ ಆಯಗೆ ಕೆರ್ಪರ ಎಲ್ಲ ಆನ ರಿಸಲ್ಟ್ ಅಂದು ಎಲ್ಲ ರಿಸಲ್ಟ್ ಅಂಟ ಹಾಕ್ನೆ ದಾಯಿ ಆಯಗೆ ಎಲ್ಲ ಯಾನು ಊರ್ಡು ಇಜ್ಜಿ